ಎರಂಡ್ಲ ಜಾಯಿನ್ ಆಡ ಕಮೆಂಟ್ ಪಾಡ್ಲೆ. ಇಫ್ ನೆಟ್ವರ್ಕ್ ಇಶ್ಯೂ ಆಂಡಲ ರಪ್ಪ ಪನ್ಲೆ ಇಂಕ್ಯಾನ್ ಬ್ಯಾಕ್ ಕೂಡ ಬರ್ಪೆ. ಲೈಕ್ ಒಂದು 10 minutes ಲೈವ್ ಮನ್ಪೆ ಬೊಕ ಪಿಡರು ಡಿಂಕ್. ಇಸ್ ದರ್ ಎನಿವನ್? ನೆಟ್ವರ್ಕ್ ಉನ್ನದ ಅನಿಶಿತಾ ಹಾಯ್. ಆ ಓರನೆ ನೆಟ್ವರ್ಕ್ ಏನು ಆಪುಂಡು ಬಂದು ಪಂಡ್ರೆ ಆಪುಜಿ ಸಡನ್ ಪೋಪುಂಡು ಯಾನ್ ಪಂಡ ಎನ್ನ ನೆಟ್ ಐಫೋನ್ ಲೈವ್ ಬೈದನ ಕ್ಲಾರಿಟಿ ಗೊತ್ತಾವು ಅನ್ಸಾದು ಮೆಗ್ಗೆಡ ವೈಫೈ ಕೇಂದಿನಿ ನಾನು. ರಾಜಶ್ರೀ ಪೊಲ್ಲಿ ಹೆಲ್ಲೋ ಜೀವಿ, ಹೆಲ್ಲೋ ಅಕ್ಕ. ಬರ್ತಿರತ್ತ ನಮ್ಮ ಸ್ವರ್ಣಕ್ಕೆದಗೆ. ಲೈಫ್ ಆಫ್ ತುಳು ವಾಸ್ ದ ಓನರ್. ದಯಾನಂದ್ ಶೆಟ್ಟಿ ಬರ್ಸ ಉಂಡೆ ಸತ್ಯ ಪನ್ಪೆ ಇನಿ ನಿಜವಾದ ಬರ್ಸ ಬರೋಡಿತ್ತು ನಾಗರ ಪಂಚಮಿ ಅದು ಇನ್ನು ಇಂಕ್ ಮರಿಯಾಲನ ಅರೆಗಾಲನ ಪಂದು ಗೊತ್ತ ಒಂದಿಜ್ಜಿ ವಾನಮ್ನೆ ದೊಂಬು ಮಾರಿ ಮಾರ್ಚ್ ಟೈಮ್ ದೊಂಬಿಪ್ಪುಣ ತಾನಮ್ನೆ ಉಂಡು ದೊಂಬು ಇತಿ ದೊಂಬುಡೆ ಪುನರೊಂದು ಪೋಡೆ ಕುಡ್ಲಗ್. ದಯಾನಂದ್ ಶೆಟ್ಟಿ ಹಾಯ್. ವನಿತಾ ಹಾಯ್. ನಿಶಾ ದಾದಾಂಡಕ್ಕ ಎಂಕಲ ಗೊತ್ತುಜ್ಜಿ ದಾದಾಣ ಪಂದು ಯಶೋದಾ ಹಾಯ್. ಪುಷ್ಪಾ ಪೂಜಾರಿ ಹಾಯ್ ಮ್ಯಾಮ್. ಹಲೋ. your interview is so wonderful, great speech, it's very beautiful, thank you. ಇತ್ತೆ ಬರ್ತಂಡು ಅವು ದಾದ ಗೊತ್ತಾ ಪುಜಿ ಮುಲ್ ನೆಟ್ವರ್ಕ್ದ ಕಂಡಪಟ್ಟೆ ಇಲ್ಲದ ಮಿತ್ತಿತ್ತನಲ್ಲ ನೆಟ್ವರ್ಕ್ ಇಕ್ಕುಜಿ ಎಂಕ್ಲಿಗೆ ಮುಲ್ಪ. ಹವ್ಯ ಹಾಯ್. ಸನ್ನಿಧಿ ಉಡುಪಿಡು ಬರ್ಸೋಂಡು ಅಂದ ಸೇಮ್ ಅಕ್ಕ ಮೂಲ ಮಹಾರಾಷ್ಟ್ರಡು ಇರ್ ಮಹಾರಾಷ್ಟ್ರಡು ಇಪ್ಪುನಾ. ಪುಷ್ಪ ಪೂಜಾರಿ ವನಸಾಂಡೆ ಅಂಡ್ ಓಕೆ ಯಾನೆ ಎಕಡೆ ಪಾನ್ಲಕ್ಕನೆ ಕುಡೊಂಜು ಕಾಂಪಿಟೇಷನ್ ನಮ್ಮ ಚಾನಲ್ ವೆರಿ ಸೂನ್ ಬರೋಂದುಂಡು. ಸೊ ಅವು ಎನ್ ಸೇಪುಂಡಾದ ರೂಲ್ಸ್ ಮಾತಾದ ಪಂಡ ನಿಕ್ಲಿಗೆ ಏನು ಪನ್ಪೆಯಾನ. ಸೊ ಮೇನ್ ಕಾಂಪಿಟೇಷನ್ ದಿಪ್ಪುನ ಇಂಟೆನ್ಷನ್ ದಾದ ಬಂದು ಪಂಡ ನಮ್ಮನ ಚಾನಲ್ ಗ್ರೋ ಆವೋಡು ಪಂಡು. ಸೊ ತೂದಿಪ್ಪರ್ ನಿಖಲ್ ಕೋಡೆ ರಾತ್ರಿಗೆ ಎನ್ನ ಚಾನಲ್ಗೆ 18K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತನು 18,000 ಕಂಪ್ಲೀಟ್ ಆತನು ಮಸ್ತ್ ಖುಷಿಟುಲ್ಲ. ಎಕಡೆ ನಿಶಾ ಕೇಳಿದ್ರು ದಾನೆ ಖುಷಿಟುಲ್ಲರು ಪಂದು. ಸೊ ಒನ್ ಆಫ್ ದ ರೀಸನ್ ಅಂದು ಸೊ ಈ ಡಿಸೆಂಬರ್ ಎಂಡ್ ಆಪ್ನೇಡ್ ದುಂಬು ಈ ಇಯರ್ 2025 ಡಿಸೆಂಬರ್ ಎಂಡ್ ಆಪ್ನೇಡ್ ದುಂಬು 20K ರೀಚ್ ಆವೋಡು ಪಂದೊಂಜಿ ಡ್ರೀಮ್ ಎನ್ನ ಐಕ್ ನಿಖಿಲ್ ಸಪೋರ್ಟ್ ಮನ್ಪೋಡು ಇಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮತ್ತೆ ಶೇರ್ ಮಂದು ಸಬ್ಸ್ಕ್ರೈಬ್ ಮನ್ಪೆರೆ ಪನ್ನೋಡು. ಸೊ 20K ರೀಚ್ ಆಡ ಪಂದಾಂಡ ಒಂದು ಟಾರ್ಗೆಟ್ ಫಿಕ್ಸ್ ಮಂತಂಡ ಅವು ರೀಚ್ ಆಡೋದು ಅದರ ಒಂದು ಖುಷಿ ಆಪುಂಡು ಗೋದಾಂಡ ನಮ್ಮ ಗ್ರೋ ಆವೋಡು ಪಂದಾಂಡ ನಮ್ಮ ಒಂದು ಜಾತ್ ಇನ್ವೆಸ್ಟ್ಲ ಮನ್ಕೊಡ ಆಪುಂಡು ಒಂದು ಜಾತ್ ಮನ್ಕೊಡ ಆಪುಂಡು. ಸೊ ಇತ್ತ ಏನು ದಾದ ಪಂಡ ಅವೇ ಕಾಂಪಿಟೇಷನ್ ದೀಪನ ಮೇನ್ ಉದ್ದೇಶ ಸಬ್ಸ್ಕ್ರೈಬರ್ಸ್ ಗೇನ್ ಮನ್ಪುನ ವ್ಯೂಸ್ ಗೇನ್ ಮನ್ಪುನ ದೆನ್ ಐಟ್ ನಿಕ್ಲಿಗ್ಲ ಯೂಸ್ ಆವೋಡು ಎಂಕ್ಲ ಯೂಸ್ ಆವೋಡು ಅಂಚ ಕಮೆಂಟ್ ಮೋಡ. ಪುಷ್ಪ ವನಸಾಂಡೆ ಆಂಡಿ ಇರ್ನ ಆಂಡಿ. ಲೇಖನ ಹಾಯ್ ಜಿಂತ ಹೆಲೋ. ಸನ್ನಿಧಿ ಕಂಗ್ರೇಟ್ಸ್ ಅಕ್ಕ ಥ್ಯಾಂಕ್ ಯು. ಗ್ರತಾಂಶ್ ಹಾಯ್. ಹವ್ಯ ವನಸಾಂಡೆ ಆಂಡಿ ಇರ್ನ ಆಂಡಿ. ಅಕ್ಕ ಇರ್ನ ಮೆಗ್ಗಿ ಓದಿರಿ ಎನ್ನ ಮೆಗ್ಗೆ ಚಾವಡಿಡುಲ್ಲಿ. ಮಹಾರಾಷ್ಟ್ರಕ್ಕೆ ಬಲೆ ಅಕ್ಕ ಬರ್ಕ ಬರ್ಕ. ನಾನೀನಿ ಅಮ್ಮನ ಮೊಬೈಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಕು. ಥ್ಯಾಂಕ್ ಯು. ಯುವರ್ ಡ್ರೀಮ್ಸ್ ವಿಲ್ ಡೆಫಿನೆಟ್ಲಿ ಕಮ್ ಟ್ರೂ ಆ್ಯಂಡ್ ಯು ವಿಲ್ ಅಚೀವ್ ಅ ಲಾಟ್ ಮೋರ್. ಮೈ ಬೆಸ್ಟ್ ವಿಶಸ್. ಥ್ಯಾಂಕ್ ಯು ಸೋ ಮಚ್. ಕಲಂ ಹಾಯ್ ಹಲೋ. ಸೊ ಏರ್ ಮಾತಾ ಯಾರೆಲ್ಲ ಹೊಸದಾಗಿ ಈ ಲೈವ್ಗೆ ಜಾಯ್ನ್ ಆಗಿದ್ರೆ ಆದಷ್ಟು ಬೇಗ ಸಬ್ಸ್ಕ್ರೈಬ್ ಮಾಡಿ ನನ್ನ ಚಾನಲನ್ನು. ಓಕೆ ನಾನು ರೀಸೆಂಟ್ ಅದೊಂದು ಕಾಮಿಡಿದ ಶಾರ್ಟ್ಸ್ ಪಾಡ್ತೇನೆ ಇಕ್ಕಲ್ ತೂದಿಪ್ಪರು ಇಂಕಲ್ ಕವಿತಾ ಕನಕಲ್ನ ಇದಕ್ಕೆ ಮಾತ ಮಂತ ನಂಚಿನ ಲಡಯಾನಗ ಪೋದು ನಿಲ್ಕು ತೂಪುನ ಆ ವಿಡಿಯೋ 4 lakhs ವ್ಯೂಸ್ ಪಡೆದುಂಡು. ಎನ್ನ ಹೈಯೆಸ್ಟ್ ವ್ಯೂಸ್ ಪಂಡ ಅವೇ 4 lakhs. ಐಡ್ದಾದ ಇಂಕೊಂಜಾತ್ ಸಬ್ಸ್ಕ್ರೈಬರ್ ತಿಕ್ಕಂಡು. ಸೊ ಮಸ್ತ್ ಖುಷಿ ಆ್ಯಂಡ್ ಆತು ವ್ಯೂಸ್ ಪೋಣದ ಪಂದು. ಲೇಖನ ದಾಯ್ತ ಸಾಂಬಾರಲ್ಲೇ ಇದು ಎಂತ ಇದು ತುರೆ ಉಪ್ಪು ಕರಿ. ಕೃತಿಕ್ ಬಿರ್ವಾಜ್ ಹಾಯ್. ఒక పనిలే ఎనీథింగ్ ఎల్స్ యూ వాంట్ టు ఆస్క్ దానికి ఏనారు ఉండా దాని పండ్ర ఉండా పనిలే ఎనీ సజెషన్స్ ఫర్ మై ఛానల్ నిక్లా ఉంది సజెషన్ నేను ఛానల్ గ్రో అయ్యారు జాత్ హెల్ప్ ఆపుడు. కాల్ మీ జయ హాయ్ జీవితక్క హలో. ಹಾಯ್ ಸಿಸ್ ಹಾಯ್. ಕೃತಿಕ್ ಹಾಯ್. ಸಂಗೀತ ಹಾಯ್. ಸನಿಲ್ ಶೆಟ್ಟಿ ಫಿಲ್ಮ್ದ ರಿವ್ಯೂ ಕೊರ್ಲಿ ಯಾ ಶಾಲ್ ಫಿಲ್ಮ್ದ ರಿವ್ಯೂ ಕೊರ್ಪಯಾನು ಪೋದು ಬತ್ತದು ಕೊರ್ಪೆ ಇಜಿಂಡ ಕವಿತಾ ಕನ್ನಡ ಕೊರ್ಪಯಾನು ಚೆಕ್ ಮನ್ಪ್ಲೆ ಮುರಣಿ ಇರ್ ಕಾಂಪಿಟೇಷನ್ ಏರ್ ವಿನ್ ಆಯ್ನಿ ಅಲೆ ಇರ್ನ ಕಮೆಂಟ್ ತಿರ್ತೆ ಒಂಜಿ ಕಮೆಂಟ್ ಉಂಡು ನಿಶಾ ಕುಂದರ್ ಪಂದು 6 ಫಸ್ಟ್ ಬದಿನಿ. ಸೆಕೆಂಡ್ ಬರ್ತದು ಮೇರು ಅನ್ವಿತಾ ತುಳುವ ಪೊಂಡು ಪಂದು ಯೂಟ್ಯೂಬ್ ಚಾನಲ್ ಉಂಡು 6 ಬೈದಿನಿ. ಯಕ್ಷಿತಾ ಗೌಡ ಹಾಯ್ ಸಿಸ್ ಹೆಲೋ. ನಿಶಾ ಕುಂದರ್ ಐ ವಿಲ್ ಸ್ಕಿಪ್ ದಟ್ ಕ್ವೆಶ್ಚನ್ ಸಾರಿ.
ಸರಿತಾ ನಾಯ್ಕ್ ಇರ್ನ ಲಾಗ್ ಮಸ್ತ್ ಇಷ್ಟ ಅಣ್ಣಕ್ಕ, ಥ್ಯಾಂಕ್ ಯು. ಬ್ರದರ್ ಎಲ್ಲಿದ್ದಾನೆ? ಮೊಹಮ್ಮದ್ ಸಿಹಾನ್, ಅವನು ಮನೆಯ ಚಾವಡಿ ಉಂಟಲ್ವ ಅಲ್ಲಿ ಮೊಬೈಲ್ ಒತ್ತಿದ್ದಾನೆ. ಉಂಡರ ಆಡಿರ್ನಾಡಿ ಮದಿಮೆಯಪ್ಪ ದೇವರೆತ್ತಾನಗ ಬಾಯ್ ಸಿಸ್ ಬಾಯ್. ಇರ್ನ ಮದಿಮೆಯಪ್ಪ ದೇವರೆತ್ತಾನಗ ಅಂಚಿತ ಅಂದೆ ಸಿಸ್. ಎಸ್ ಎಸ್. ಅಯ್ಯೋ ದೇವ, ಜೀವಿತ ಕವಿತಾ ಅಕ್ಕನ ಪ್ರಾಂಕ್ ಮಸ್ತ್ ಖುಷಿ ಆಂಡ್ ನಿಕ್ಲಿಗೆ ನಾನೇ ಖುಷಿ ಆವಂದ ಅಲ್ಲಿ ಮರ್ಯಾದೆ ಬುದೀನಿ ಎನ್ನ ಯಾನ್ ಕವಿತಕ್ಕಾಗ ಪ್ರಾಂಕ್ ಮನ್ಪೇನೆ ವೆರಿ ಸುಂದುಲೆ ಬುಡ್ಪುಜಿ ಪಾಪ ಅವು ಕಮೆಂಟ್ ಸ್ಕಿಪ್ ಮನ್ಪೇರೆ ಬಲ್ಲಿ ನಿಕ್ಲಿಗೆ ದಾನೆ ಅವು ಪನ್ಪೇರತ್ತ ಇನ್ನ ಬೆಕ್ಕಿಗೆ ಆಟ ಇಲ್ಲಿಗೆ ಪ್ರಾಣ ಸಂಕಟ ಐಟ್ ನಿಕ್ಲಿಗೆ ಆಟ ಇಂಕ್ ಪ್ರಾಣ ಸಂಕಟ. ಕೃತಿಕ್ ಗುರುವಾಜ್ ಹಾಯ್ ಹಾಯ್ ಹೆಲೋ. ಸೊ ಏರಣ್ಣ ಹೊಸತ್ತೇನ ಲೈವ್ಗೆ ಜಾಯ್ನ್ ಆದಿತ್ತಂದ್ರೆ ಡೂ ಸಬ್ಸ್ಕ್ರೈಬ್ ಮೈ ಚಾನಲ್, ಸಪೋರ್ಟ್ ಮನ್ಪ್ಲೆ ಎನ್ನ ಕಡೆ ಪನ್ಲಕ್ಕನೆ ಎನ್ನ ದಾದ ಡ್ರೀಮ್ ಉಂಡುತ್ತುಲೆ ಈ ಇಯರ್ದ. ಸೊ ನ್ಯೂ ಇಯರ್ ಅನ್ನಗೆ ಯಾನೊಂಜಿ ದಾದ ಪನ್ಪದ ಪನ್ಪೇರತ್ತ ಎಂಚಿನ ಪನ್ಪೇರು ಒಂದು ವರ್ಡ್ ಉಂಡು ಬಂಜಿಡುಂಡು ಬಾಯ್ಡ್ ವರ್ಪುಜಿ ರೆಸೊಲ್ಯೂಷನ್. ನ್ಯೂ ಇಯರ್ ರೆಸೊಲ್ಯೂಷನ್ ಮನ್ಪದ ಅದಕ್ಕೆ ಯಾನೊಂಜಿ ಡ್ರೀಮ್ ಮಂತಿದ್ದೆ ಲೈಕ್ ಈ ಡಿಸೆಂಬರ್ 2020 ಆವಡು ಬಂದಂದ್ರೆ ಆಯ್ತು ಒಂಚೂರು ಸ್ಟೆಪ್ ನಮ್ಮ ಎದುರು ಪೋಂದಿಲ್ಲ. ಸೊ ಈ ಡ್ರೀಮ್ ಫುಲ್ಫಿಲ್ ಆದ್ರೆ ನಿಖಲ್ ಹೆಂಗೆ ಸಪೋರ್ಟ್ ಮಾಡ್ಬೋದು. ಪ್ರತೀಕ್ಷಾ ಹಾಯ್, ಹರೀಶ್ ಹಾಯ್, ಮಿಶ್ಮಿತಾ ಸಾಲ್ಯಾನ್ ಹಾಯ್ ಡಿಯರ್, ಐ ಆಮ್ ಮಿಶ್ಮಿತಾ ಫ್ರಮ್ ಮ್ಯಾಂಗ್ಳೂರ್. ಏನ್ ಚೊಲ್ಲರು ಹುಷಾರು ಏನ್ ಚೊಲ್ಲರು. ಸಂಗೀತ ಜೀವಿತ ನನಗೆ ಮುಗುದಿಸಿಂದ ಕಾಣ್ತದೆ, ಥ್ಯಾಂಕ್ ಯು. ಇನ್ನ ಬರ್ಡೇ ಯಾಪ ಅಕ್ಕ? ಎನ್ನ ಬರ್ಡೇ ಬರೋಂದುಂಡು ಏಪ ಸೆಪ್ಟೆಂಬರ್ 16. ಓಕೆ ನಾನು ಕುಡಂಜಿ ಕಾಂಪಿಟೇಷನ್ ಓಡ್ ಬಂದಿಲ್ಲ ಒಂಚೂರು ಸಮಯ ಉಂಟು ದಾದ ಪಂಡ ಯಾನ್ ನನ್ನ ಚಾನಲ್ ದಾದ ಮತ್ತೆ ವಿಡಿಯೋ ಪಾಡ್ದೆ ತೂಲೆ ಐಕ್ ರಿಲೇಟೆಡ್ ಆದ ಕ್ವೆಶನ್ಸ್ ಕೇನು ಯಾನ್ ಆ ಕ್ವೆಶನ್ ಸಮ ಆನ್ಸರ್ ಏರ್ ಫಸ್ಟ್ ಎಂಕ್ ಕೊರ್ಪೇರು ಅಕ್ಲು ವಿನ್ನಪ್ಪ ಲೈಕ್ ಒಂಜಿ ಕ್ವೆಶನ್ ಇಪ್ಪುಜಿ ದೇ ಮಸ್ಟ್ ಬಿ 5 or 6 ಕ್ವೆಶನ್ಸ್ ಐನಾಜಿ ಕ್ವೆಶನ್ಸ್ ಇಪ್ಪುಂಡು ಐನಾಜಿ ಕ್ವೆಶನ್ಲ ಸಮ ಆನ್ಸರ್ ಕೊರ್ಪೇರು ಅಕ್ಲಿಗೆ ಇನಾಮ್ ತಿಕ್ಕೊಂಡು ಅಂಚೆ ನಾನು ಮನ್ಪ ಐಟ್ ಗೊತ್ತಾಪುಣೆ ಎನ್ನ ಬಗ್ಗೆ ನಿಮಗೆ ಏತ್ ಗೊತ್ತುಂಡು ಡೈಲಿ ವಿವರ್ ನಕ್ಲಿಗೆ ಆಲ್ಮೋಸ್ಟ್ ಗೊತ್ತಿಪ್ಪು ಪ್ರತಿಯೊಂದು ವಿಷಯ ಅಲ್ಲ. ಸೊ ತೂಕ ಪುಷ್ಪ ಪೇರ್ ಮೈ ಪೇರ ಪೋತು ಜರ ಇಜ್ಜಿ ಪೋತುಜ್ಜಿ ಕೊಡ ರಾತ್ರಿ ಫುಲ್ ಪ್ರಿಪೇರ್ ಮಂದಿತ್ತೆ ಪೋಡು ಪಂದಂಡು ಅಣ್ಣ ಇನಿ ಕಾಂಡ ಅನಗ ಆಯ್ತು. ಪ್ರಶಾಂತ್ ಹಾಯ್, of course your videos will become more successful and everyone will subscribe to your videos jivita, thank you. ನಿನ್ನನ್ನು ಯಾನೇ ಪ್ರ್ಯಾಂಕ್ ಮಾಡ್ತಾರೆ ಬಂತೀನಿ ಇರ್ನ ನಂಬರ್ ಕೊಡ್ರಿ ಯಾರು ಪ್ರ್ಯಾಂಕ್ ಮಾಡ್ಕೋರಿಗೆ. ಜಿಜಿ ಹಾಯ್, ಎನ್ ಎಸ್ ಕುಕಿಂಗ್ ಹಾಯ್, ವಿಶ್ಮಿತಾ ಯಾನ್ ಸೌಖ್ಯ ಶೋಕಪ್ಪನ್ ಥ್ಯಾಂಕ್ ಯು. ನಿಖಿಲ್ನ ಇಲ್ಲಡ ನಿಖಿಲ್ ಇಲ್ಲ ಕೈತಳ್ಳು ಫ್ಯಾಮಿಲಿ ಫ್ರೆಂಡ್ಸ್ ಉಂಡು ವಾಂಡ್ಲ ಈವೆಂಟ್ ಇತ್ತಂದ ಬರ್ಡೇ ಮೆಹಂದಿ ಮ್ಯಾರೇಜ್ ಆ್ಯನಿವರ್ಸರಿ ಲೈಕ್ ಎನಿ ಕೈಂಡ್ ಆಫ್ ಈವೆಂಟ್ಸ್ ಲಕ್ಕಿ ಡ್ರಾ ದ ಆ್ಯಂಕರಿಂಗ್ಲ ಏನು ಮನ್ಪೆ. ಸೊ ವಾಂಡಲ ಈವೆಂಟ್ಸ್ ಇತ್ತಂದ ಅಕ್ಲಿಗೆ ಏನೇನು ರೆಫರ್ ಮನ್ಪ್ಲೆ ಏನ ವೀಡಿಯೋಸ್ ಮತ್ತೆ ತೋಚ್ಪಾಲೆ ಅಪ್ಪಗೆ ಅಕ್ಲಿಗೆಲ್ಲ ಓಕೆ ಪಂದಾಣ ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಏನ ಡಿಸ್ಕ್ರಿಪ್ಷನ್ ಡಿಪ್ಪು ನನ್ನ ನಂಬರ್ ಏಪಲ್ಲ ಮಾತು ವಿಡಿಯೋಗೆಲ್ಲ ಪಾಡುವೆ ಡಿಸ್ಕ್ರಿಪ್ಷನ್ ಚೆಕ್ ಮನ ನಂಬರ್ ಏನೋ ಉಂಡು. ಸೊ ಈವೆಂಟ್ಸ್ ಇತ್ತನ ಬುಕ್ ಮನ್ಪ್ಲೆ ಅದಾಗ ಎಂಕಲ ಒಂಜಿ ಹೆಲ್ಪ್ ಆಪುಂಡು ಫಿನಾನ್ಷಿಯಲಿ ಇವನ್ ನಿಕ್ಲ ಈವೆಂಟ್ಲಿಗೆ ಮಸ್ತ್ ಎಡ್ಡೆ ಮಂದಿ ಕೊರ್ಪ ಆಯ್ತ ಬಗ್ಗೆ ನಿಕ್ಲೆ ಡೌಟೇ ಬೋಡ್ಸಿ. ಎಸ್ ನಾಗರ ಪಂಚಮಿದ ಎಡ್ಡೆ ಪುಲ್ ಮೇಡಮ್. ಪ್ರತೀಕ್ಷಾ ಆಚಾರ್ಯ ಸೇಮ್ ಟು ಯು. ಸನ್ನಿಧಿ ಜೈ ಕಾಲ್ ಮಿ ಜಯ. ಕವಿತಾ ಆರ್ ಎಂಕ್ ಟೆಂಪಲ್ ಬರ್ತಿರ್ಕಾಂಡ ಅಂದೆ ಎನ್ ಕೆ ರಾಕ್ಸ್ ಹಾಯ್ ಸಿಸ್ ಫಸ್ಟ್ ಟೈಮ್ ಲೈವ್ ಬರ್ಪುನ್ ಯಾನ್ ಇರ್ನ ವಿಡಿಯೋಸ್ ಪೂರ ತೂಪೆ ಮಸ್ತ್ ಖುಷಿ ಆಪುನ್ ಸೇಮ್ ಡೇ ಬರ್ಡೇ ಎಂಕ್ಲೇನ ಓ ಅಂದೆ ಥ್ಯಾಂಕ್ ಯು. ಒನ್ ಡೇ ವಿತ್ ಲಕ್ಷ್ಮಣ್ ಪ್ಲೇ ಅಷ್ಟೇ ಮಿದಾನಿ ಆನ ಟ್ರೈ ಮನ್ ವಿತ್ ಲಚ್ಚು ಆ ವ್ಲಾಗ್ ಇಟ್ಟು ಸತ್ಯ ಪಂಡ ನಿಕ್ಲಿಗೆ ಅಲೆಂಕ್ ಆಕುನ ತೂವರ್ ಅಲ್ಲಿನ ಪುಜೋಲ ಪುನ ತೂ ಕಾಯನ್. ಸುಷ್ಮಿತಾ ನಾಯಕ್ ಹಾಯ್, ಸರಿತಾ ಅಕ್ಕ ಬಾಯ್ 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 ಅಂತ ಎನ್ನ ಇಲ್ಲದ ಇದ್ದ ಮಾತ್ರ ಯಾನ್ ಒಂದಿಜ್ಜಿ ಆಯ್ತಾ. ಓ ಈವೆಂಟಾ ಓಕೆ ಓಕೆ ನೆಕ್ಸ್ಟ್ ಇತ್ತನಪ್ಪ ನೋ ಪ್ರಾಬ್ಲಮ್. ಯಾನು ಏತು ಒನ್ ಇಯರ್ ಅವ್ನು ಬರ್ತಾರೆ ಹೋಸ್ಟಿಂಗ್ ಸ್ಟಾರ್ಟ್ ಮಾಡ್ತದೆ ಆಲ್ಮೋಸ್ಟ್ ಇಟ್ಸ್ ನಿಯರ್ ಟು ಕಂಪ್ಲೀಟ್ 100 ಈವೆಂಟ್ಸ್ ಅವನು ಬರ್ತದೆ ಮಸ್ತ್ ಖುಷಿ ಅವನುಂಡು ನೆಟ್ವರ್ಕ್ ಅನ್ನ.
ನೆಟ್ವರ್ಕ್ ಪತ್ತೆ ನೆಲ ಹಾಕುತ್ತೆ ಅಂತೆ yang paten king ba ha mamme kenu ja అయ్యయ్యో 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 రావులు వైఫై ఆన్ అంపి లైవ్ ఉడలేయా ప్లీజ్ ఆన్ అంపు ಮಂತ ಕೇನುಡಾ ಓ ದೇವ ಒಲ್ಪುಂಡು ಕಮೆಂಟ್ ಮಸ್ತ್ ಎಡ್ಡೆತ್ತು ನಿರ್ನ ವ್ಲಾಗ್ ಜೀವಿತ ಥ್ಯಾಂಕ್ ಯು ಪೂವಪ್ಪ ಮೂಲ್ಯ ಹಾಯ್ ಶಾಂತ ಪ್ರವೀಣ್ ಮೂಲ್ಯ ಮಾನಿದಲ ಸೂಪರ್ ವ್ಲಾಗ್ ಜೀವಿತ ಥ್ಯಾಂಕ್ ಯು ಸನಿಧಿ ಈರ್ಲ ಕವಿತಾ ಅಕ್ಕನಲ ಬಾಂಡಿಂಗ್ ತುನ ಖುಷಿ ಆಗ್ತದೆ ಥ್ಯಾಂಕ್ ಯು ನೆಟ್ವರ್ಕ್ ಇಜ್ಜ ಮೂಲ ಪಂಡದ ನೆಟ್ವರ್ಕ್ ಅಪ್ಪ ಪೋಪುಂಡು ಆಯ್ತಾನು ಗೊತ್ತುಜ್ಜಿ ಇತ್ತೆಲ್ಲ ಪೂ ಪಂಡ್ರಾಪುಜಿ ಬೇಜಾರ್ ಮನ್ಪಡ ಎನ್ನಡ ಯಾನಿನೆಲ್ಲ ಕವಿತನೆಲ್ಲ ವಿಡಿಯೋ ಏಪಲ ಕಾಸು ನಿಪ್ಪ ಥ್ಯಾಂಕ್ ಯು ಅಂಶಿತ ಈರ್ ಪಾತ್ರನ ಕಟ್ ಆಪುಂಡು ಇತ್ತ ಸಾಮುಂಡತೆ ಕೇನುಜಿ ಈರ್ ಪಾತ್ರ ನೆಟ್ವರ್ಕ್ ಇಶ್ಯೂ ಉಂಡು ಕೇನುಜಿ ಕಟ್ ಕೇನುಂಡು ಇರಿಗೆ ನೆಟ್ವರ್ಕ್ ಇಜ್ಜ ಸೈಡ್ ಹಾಯ್ ಕೇನುಂಡು ಹಾಯ್ ಸಿಸ್ ಮಧುಶ್ರೀ ಹಾಯ್ ಕೇಳುವುದಿಲ್ಲ ಕೇಳ್ತಾ ಇಲ್ವಾ ಇನ್ನು ಕೂಡ ಇತ್ತ ಕೇನುಂಡು ಓಕೆ ರಾಹುಲ್ ಹಾಯ್ ಮಸ್ತ್ ಎಡ್ಡೆ ಮೆಗ್ಗೆ ಆವ ಪಾಪಗೆ ಪಾಪ ಜಿಯೋ ಕ್ರಾಸ್ಟ್ ಅಕ್ಕ ವನಸ ಆಯ್ತಾ ನೇಮ್ ರಾಂಗ್ ಆಗಿ ಪ್ರೊನೌನ್ಸ್ ಮಾಡಿದ್ರೆ ಸಾರಿ ಊಟ ಆ ವನಸ ಆಂಡಿ ಇರ್ನಾಂಡಿ ಎಸ್ ಕೇನುಂಡು ಯಾ ಊಟ ಆಯ್ತಾ ಗೇಮರ್ ಝೋನ್ ಹಾಯ್ ಅನಿಶಾ ಭಂಡಾರಿ ಲಾಲು ಓಲಿ ಲಾಲ್ ಮೊಬೈಲ್ ಹೊತ್ತದು ಇಲ್ಲಿ ಕೃತಿಕಾ ಬಿರ್ವಾಜ್ ಊಟ ಆಯ್ತಾ ಊಟ ಆಯ್ತು ಅಭಿಷೇಕ್ ಹಾಯ್ ಹಲೋ ನಮಸ್ತೆ ಬಿಗ್ ಫ್ಯಾನ್ ಲವ್ ಫ್ರಮ್ ದುಬೈ ಈ ಹಳೆ ಅಂಗಡಿ ಸುರತ್ ಕಲರ್ದೇಪ ದುಬೈ ಪೋಯ್ನಿ ಮಂಗ ಎನ್ಕೆ ರಾಕ್ಸ್ ಎಂಕ್ಲ ದುಬೈಡ್ ಫ್ರೆಂಡ್ಸ್ ಮಾತಾಡಿನ ವಿಡಿಯೋ ಸೂಪರ್ ಅಂದೆ ಥ್ಯಾಂಕ್ಸ್ ಪನ್ಲಿ ಮಾತಾರಿಗ್ಲ ಎಂ ವೆಂಕಟ್ ಬ್ಯಾಕ್ ಗ್ರೌಂಡ್ ಸೀನ್ ಯೋರ್ ಅವಾರ್ಡ್ಸ್ ಇಸ್ ವೆರಿ ಬ್ಯೂಟಿಫುಲ್ ಯು ಆರ್ ವೆರಿ ಟ್ಯಾಲೆಂಟೆಡ್ ಗರ್ಲ್ಸ್ ಇರುತ್ತೆ ಥ್ಯಾಂಕ್ ಯು ಮಿಥುಲ ಹೋಮ್ ಟೂರ್ ಮನ್ಪ್ಲಿ ಅವರ ಈ ರೀತಿನ ಬುಕ್ ಕವಿತಾಕ್ಕನ ಜೈ ಪುಷ್ಪ ಮ್ಯಾಂಗ್ಳೂರ್ ಬತ್ತನ ತಿಕ್ಲೆ ಯಾ ಶೋರ್ ಶಾಂತ ಪ್ರವೀಣ್ ಮೂಲ್ಯ ವನಸಾಣಿ ಜೀವಿತ ಆಂಡಿರ್ನಾಂಡೆ ಶುಭ ದೇವಾಡಿಗ ಹಾಯ್ ಸಿಸ್ ಎನ್ನ ಅಕ್ಕನ ಎಲ್ಲ ಬರ್ಡೇ ಒಂಜಿ ವಿಶ್ ಮನ್ಪ್ಲೆ ಶೋಭಾ ಸುನಿಲ್ ಪಂದ್ ಎಸ್ ಓಕೆ ಯಾನ್ ಎಲ್ಲ ವ್ಲಾಗ್ ಪಾಡ್ನ ಮೇ ಬಿ ಡೌಟ್ ಗೊತ್ತುಜಿ ಪಾಡ ನಿಜ ಪಂದದು ಸೊ ಯಾನ್ ಇತ್ತೇನೆ ವಿಶ್ ಮಂತ್ ಒಂದಿಲ್ಲ ಅಡ್ವಾನ್ಸ್ ಅದಕ್ಕೆ ಪನ್ಲೆ ಸೊ ಶೋಭಾ ಸುನಿಲ್ ಇರೆಗೆ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ಡೇ ಖುಷಿ ಡಿಪ್ಲೆ 100 ವರ್ಷ ಹ್ಯಾಪಿ ಅದ್ ಬಾಳ್ಲಿ ಕೃತಿಕ್ ಮ್ಯಾಂಗ್ಳೂರ್ ಶಾಂತ ಪ್ರವೀಣ ನಾಗರ ಪಂಚಮಿಗೆ ಪೋತುಜರ್ ಇಜ್ಜಿ ಪೋತುಜಿ ಹ್ಯಾಪಿ ಬರ್ಡೇ ಸಿಸ್ ಎನ್ನ ಬರ್ಡೇ ಅತ್ತು ನನ್ನ ಬರ್ಡೇ ಇನ್ನು ಕೂಡ 2 ತಿಂಗಳು ಉಂಟು ಎನ್ಕೆ ಓಕೆ ಬಾಯ್ ಸಿಸ್ ಬಾಯ್ ಒಂಜಿ ಅಶ್ವಿತಾ ಪ್ರಶಾಂತ್ ಶೆಟ್ಟಿ ಹಾಯ್ ಓಕೆ ನನ್ನ ಪಿದಾಡುನು ಗೈಸ್ ಎಂಕ್ ಇಡೆ ಓಡೆ ಮೂವಿಗೆ ಪರುಂಡು ಕವಿತಕ್ಕ ತಿಕ್ವೇರು ಅಂಚಾದ ನನ್ನ ಪಿದಾಡುನು ಬರ್ಡೇ ಕೇಕ್ ಖಾಲಿ ಅದು ದಕ್ಕದಲ್ಲ